ನಮಸ್ಕಾರ. ಕೌಂಟ್ ಅಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೋಲ್ಮೇಲ ಇನಿ ಮನ್ಪುನಂಚಿತ್ತಿನ ಒಂಜಿ ಆಟ್ಟೆಲ ತುಳುನಾಡದ ದುಂಬುಡಿಂಚಿ ಮಲ್ತೊಂದು ಬರೊಂದಿತ್ತಿನಂಚಿತ್ತಿನ ಒಂಜಿ ತಿಂಡಿ ಭಾರಿ ವಿಶೇಷದ ತಿಂಡಿ ಅವು ಬೊಕ್ಕ ದಾಲ ಅತ್ತ ಪುಂಡಿ ಮಲ್ಪುನ ರಡ್ಡ್ ಕ್ರಮ ಇನಿ ನಮ್ಮ ಒಂಜಿ ಸುಲಭದ ಕ್ರಮ ಅನುಸರಿಸೊಂದುಲ್ಲ. ಸುರುಕಾದ ನೆಕ್ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಮೊಟ ಅರ್ಧ ಕಿಲೋ ತಾತ ಹರಿತ ರವೆ ಅಥವಾ ಇಡ್ಲಿ ರವೆ ಒಂದು ಅಂಗಡಿಡೆ ದೆತೊಂದಿನಂಚಿತ್ತಿನ ಒಂಜಿ ಇಡೀ ತಾರಾಯಿ ಪಿರೆದಿ ಒನ್ಲೆ ಒಂಜಿ ಮಲ್ಲ ಚಮಚ ಪಂಡ ಟೇಬಲ್ ಸ್ಪೂನ್ ದಾತ್ ಬೇಸೊಪ್ಪು ಮೊಟ 4 ಗಟ್ಟದ ಮುಂಚಿ ರಡ್ಡಿ ಎಲೆ ಚಮಚೆ ದಾತ್ ಸಾಸೆಮಿ ರಡ್ಡ್ ಮಲ್ಲ ಚಮಚೆ ದಾತ್ ಉರ್ದಬೇಳೆ ರಡ್ಡಿ ಎಲೆ ಚಮಚೆ ದಾತ ಮೆತ್ತೆ ಉಪ್ಪು ರುಚಿಕ ತಕ್ಕ. ಇನಿ ನಮ್ಮ 5 ml ಮುಟ್ಟ ತಾರದ ಎಣ್ಣೆ ಬಳಕೆ ಮಾಡ್ತಂದಲ್ಲ. ಸುರುಕಾದ ಬಣದಲ್ಲಿ ಎಣ್ಣೆ ಬೆಚ್ಚ ಮಲ್ಪಲೆ ಈತ ಎಣ್ಣೆ ಕಾಯೊಂದು ಬನ್ನಗ ಸಾಸೆ ಮೀನು ಪುಡಪ್ಲೆ ಸಾಸೆಮಿ ಪುಡ ಒಂದು ಬನ್ನಗ ಉರ್ದ ಬೇಳೆನ್ ಬಿಡ್ಲೆ ಅಂಚನೆ ಮೆತ್ತೆ ಬೇಸೊಪ್ಪು ಗಟ್ಟದ ಮುಂಚಿ ಇತ ನೀರು ಪಾಡ್ನಗ ಪ್ರಮಾಣ ಇಂಚ ರಡ್ಡ್ ಲೋಟದ ಅರಿಕ್ ಮೂಜಿ ಲೋಟದಾತ ನೀರು ಇತ ಅಂತ ಉಪ್ಪಾಡ್ಲೆ ಅಂಚನೆ ಪಿರೇತ್ನ ತಾರಾಯ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ನೀರು ಕೊಜ್ಜನು ಬನ್ನಗ ಹರಿತ ರವೆನು ಒಂತಂತೆ ಬುಡಂಪೋಲೆ ಹರಿತ ರವೆನು ಬುಡ್ನಗ ಸಟ್ಟಗನು ತಿರ್ಗಾ ಒಂದು ಪುಲೆ ಇಂಚಿನ ಒಂತೆ ಬರ್ತೋ ಮಾಜಾ ಒಂದು ಪುಲೆ ಈತ ನೀರು ಆಜೊಂದು ಬನ್ನಗ ಬಣಲೆನು ಜಾವಲೆ ಅಂಚನೆ ಒಂತೆ ಚಪ್ಪೆ ಅವೆಲ್ಲ ಬಿಡ್ಲಿ. ಈತ ಪುಂಡಿದ ಮಿಶ್ರಣ ಚಪ್ಪೆ ಒಂದು ಬನ್ನಗ ಅಂದ ಅತ್ತ ಬೆಪ್ಪು ಉಪ್ಪನಗನೇ ಈ ನಮನಿ ಪುಂಡಿ ಮಲ್ತಂಪೋಲೆ ಪುಂಡಿ ಮಲ್ಪುನ ಅಂಚಿತ್ತಿನ ತೊಂದ್ರೋಡು ದೀಪಿನ ಅಂಚಿತ್ತಿನ ಬಟ್ಟಲ್ದ ಮಿತ್ ಪುಂಡಿನ ದೀವನ್ ಪೋಲೆ ಈ ನಮನೆ ಹರಿತ ರವೆನ ಉಪಯೋಗ ಮಲ್ತದ ಪುಂಡಿ ಮಲ್ಪುನಿ ಭಾರಿ ಸುಲಭ. ಕುಡೊಂಜಿ ವಿಧಾನ ದಾದ ಪಂಡ ಅರೆನ ನನೆತ ದೀಪುನಿ ಬೊಕ್ಕ ತಾರಾಯದಟ್ಟು ಕಡೆವುನಿ ಬೊಕ್ಕ ಒಂಜಿ ಸ್ಟೌಟ್ ಮಾಜಾವುನಿ ಆ ಕ್ರಮವಂತೆ ಬಂಗ ನನ್ನ ದುಂಬು ನಮ್ಮ ಆ ರೆಸಿಪಿನ್ಲ ನಮ್ಮ ಚಾನಲ್ಡ್ ಬುಡ್ಪ ಒಂತೆ ಪುಸ್ತಕತ್ತಿನ ಈ ಅರ್ಧ ಕಿಲೋ ಹರಿತ ರವೆಟ್ ಏತ ಪುಂಡಿ ಆತಂಡು ಪಂಡದ ಲೆಕ್ಕ ಮಲ್ಪಲೆ ಪುಂಡಿ ಮಲ್ಪುನ ತೊಂದ್ರೋಡು ಅಂತ ನೀರು ದೆತ್ತೊನ್ಲೆ ಇತ್ತೆ ಆಯ್ತಾ ಪ್ಲೇಟಿನ ಕುಲ್ಲಲೆ ಇತ್ತೆ ಪುಂಡಿ ಇತ್ತಿನಂಚಿತ್ತಿನ ಬಟ್ಟಲಂದಿಲೆ ಇತ್ತ ಮುಚ್ಚಲ ಪಾಡ್ದು 20 ನಿಮಿಷ ಹಿಡ್ದು 30 ನಿಮಿಷ ಮುಟ್ಟ ಇತ್ತಿನೇಡಿ ಜಾಸ್ತಿ ತೂಟು ಬೈಪಲೆ ಪುಂಡಿ ತಾರಾತಂಡು ಒಂದು ಕಾಂಡದ ತಿಂಡಿಗೆ ಗಟ್ಟಿ ತಾರಾಯದ ಚಟ್ನಿ ದೊಟ್ಟು ದೆತೊನ್ಲೆ ಫಸ್ಟ್ ಕ್ಲಾಸ್ ಆಪುಂಡು. ನೆಟ್ 100 ಗ್ರಾಮಗ ಸುಮಾರು 192 ಕಿಲೋ ಕ್ಯಾಲರೀಸ್ ಉಂಡು. 35 ಗ್ರಾಮದ ಇಂಚಿನ ಎಲ್ಲಿಯ ಸೈಜ್ದ ಪುಂಡೇಡ್ 57 ಕಿಲೋ ಕ್ಯಾಲರೀಸ್ ಉಂಡು. ತುಳು ಭಾಷೆಡ್ ಇಂಚಿನ ನನಲಾತ ರೆಸಿಪಿ ಕಲೆಗ ದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಗ ಬರಿಟೆ ಇತ್ತಿನಂಚಿತ್ತಿನ ಗಂಟೆದ ಚಿನ್ನದ ಮಿತ್ತು ಒತ್ತಲೆ ಇನ್ನಿತ ರೆಸಿಪಿ ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ಲ ಮಲ್ಪ್ಲೆ.